ಹಾಯ್ ಫ್ರೆಂಡ್ಸ್, ಖಾಲಿ 10 ನಿಮಿಷಡು ನಿಕ್ಲೆಗೆ ಒಂಜಿ ಸ್ಯಾಂಡ್ವಿಚ್ ದ ರೆಸಿಪಿ ಅಂತ ತೋಚ್ಪವೆ. ಒಂದಕ್ಕೆ ನಿಕ್ಲೆಗೆ ದಾಲ ಸಾಮಾನು ಜಾಸ್ತಿ ಬೊಡ್ಚಿ ನೀರುಳ್ಳಿ ಬೊಕ್ಕ ಟೊಮೆಟೊ ಯೂಸ್ ಮಲ್ದೆ ಬೊಕ್ಕ ದಾಲ ಹೆಚ್ಚಿ ಕ್ರಿಸ್ಪಿ ಆದ ಬಾರಿ ಲಾಯ್ಕದ ಸ್ಯಾಂಡ್ವಿಚ್ ನಿಕ್ಲ ರೆಡಿ ಆಪುಂಡು ಬಲೆ ಎಂಚ ಮಲ್ಪುನೊಂದು ತೂಕನಮ ಮೂಲು ಒಂಜಿ ಬೌಲ್ದ ತುನ್ಗ ಒಂದಕ್ಕೆ ನಾನು ಒಂಜಿ ಮಲ್ಲ ನೀರುಳ್ಳಿನ ಇಂಚ ಸಣ್ಣ ಕಟ್ ಮಲ್ತದು ಪಾಡ್ದೆ. ನೆಕ್ಕಿತ್ತೆ ನಾನು ರೆಡ್ ಟೊಮೆಟೊ ಪಾಡೊಂದುಲ್ಲೆ, ರೆಡ್ ಮೀಡಿಯಮ್ ಸೈಜ್ ಟೊಮೆಟೊ ಅವೆಲ್ಲ ಸಣ್ಣ ಕೊಚ್ಚೋಡು. ಒಂಜಿ ಕಾಯಿ ಮುಂಚಿ ಪಾಡೊಂದುಲ್ಲೆ, ಇಟ್ಲೆ ಖಾರ ಜಾಸ್ತಿ ಬೊಡುತ್ತಂಡ ಜಾಸ್ತಿಲ ಪಾಡೊಲಿ. ಉಪ್ಪು ಪಾಡ್ಗ ಒಂಜಿ ಅರ್ಧ ಚಮಚದಾತು ಬೊಕ್ಕ ಅರ್ಧ ಚಮಚ ಮುಂಚಿದ ಪುಡಿ. ಈತೆ ಸಾಮಾನು ನಮ್ಮ ಯೂಸ್ ಮಲ್ಪರೆ ಒಂದಿನತ್ತೆಲ್ಲ ಆಯ್ಕಡು ಮಿಕ್ಸ್ ಮಲ್ಪುಗ ಒಂದು ಪೊರ್ಲುಡು ಮಿಕ್ಸ್ ಆವಡು. ಒಂದು ಮಿಕ್ಸ್ ಆಗಿ ಕೂಡ್ಲಿಗೆ ನಮ್ಮ ಒಂದೇನು ಯೂಸ್ ಮಲ್ಪೊಡು ಈಚೆನ ಒಂದು ನೀರು ಬಿಡ್ಪುಂಡು. ಮೂಲೆಯನ್ನು ಬ್ರೆಡ್ ಸ್ಲೈಸ್ ತಂದೆ ಇತ್ತೆ ಒಂದು ಬ್ರೆಡ್ ಸ್ಲೈಸ್ ತಮಿತ್ತು ನಮ್ಮ ಮಿಕ್ಸರ್ನ ಪಾಡುಡು ಸ್ಪ್ರೆಡ್ ಮಲ್ಪುಡು. ಹೆಚ್ಚ ಪಡ್ತು ದಿಂಡ ನೀರು ಬಿಡ್ದು ಅವು ಬ್ರೆಡ್ ಪೂರ ಚಂಡಿ ಹಾಪುಡು. ಐಕ್ ನಮ್ಮ ಮಿಕ್ಸ್ ಮಲ್ತು ಕೂಡ್ಲಿಗೆ ಒಂದು ಸ್ಯಾಂಡ್ವಿಚ್ ಮಲ್ಪರೆ ಶುರು ಮಲ್ಪುಡು. ತುಲೆ ಯಾನಿತ್ತೆ ಇಂಚ ಸ್ಪ್ರೆಡ್ ಮಲ್ತುಂಡೆ ನೆತ್ತ ಮಿತ್ತಿತ್ತೆ ಕುಡೊಂಚಿ ಬ್ರೆಡ್ ನಮ್ಮ ಇಂಚ ಮುಚ್ಚಿಗ ಮುಚ್ಚಿದಂತೆ ಇಂಚ ಪ್ರೆಸ್ ಮಲ್ಪುಡು ಒತ್ತೋಡು ಅವು ಜನ ಬಿಡ್ಪುಂಡು. ಮೂಲಿತೆ ಪ್ಯಾನ್ ಬೆಚ್ಚಾರದೀತೆ ಪ್ಯಾನ್ಗೆ ನಮ್ಮ ನೆಯ್ ಪಾಡ್ಗ ನೆಯ್ಟ್ ಫ್ರೈ ಮಲ್ಪೊಡು. ಏಪಲ ಒಂದೇನು ಎಣ್ಣೆಡು ಮಲ್ತಿಂದ ಆತು ಕ್ರಿಸ್ಪಿ ಆಪುಜಿ ನೆಯ್ಟ್ ಅಂಡ ಲಾಯ್ಕ್ ಕ್ರಿಸ್ಪಿ ಆದ ಬರ್ಪುಡು. ಮತ್ತು ಫಸ್ಟ್ಗೆ ಒಂಜಿ ಚಮಚ ಮೂಲು ಪಾಡಿಯೆ ಇತ್ತೆ ನಮ್ಮ ಮೂಲು ಸ್ಯಾಂಡ್ವಿಚ್ನ ದೀಕ ನೆಟ್ಟು ಮುಲ್ಲ ಒಂಚೂರು ಇಂಚ ಪ್ರೆಸ್ ಮಲ್ತು ನೋಡು. ಗ್ಯಾಸನ್ನು ಮಸ್ತ್ ಸ್ಲೋ ದಿವೋಡು ಇಚ್ಚಿಂಡ ಅವು ಕರ್ಚುಂಡು ಬೇಗ. ಮತ್ತು ಒಂಜಿ ಸೈಡ್ 2 ನಿಮಿಷಡು ಒಂದು ಸೈಡ್ ಕಾಯುಂಡು ಲಾಯ್ಕಡು ಮತ್ತು ನಮ್ಮ ಉಲ್ಟಾ ಮಲ್ತು ಪಾಡ್ಗ ಮತ್ತು ಕುಡೊಂದು ಸೈಡ್ ಲಂಚನೆ ಕ್ರಿಸ್ಪಿ ಆನೆ ಮುಟ್ಟ ನಮ್ಮ ಕಾಯಗ ಬೋಡನ ನೆಯ್ಯು ಅಂತೆ ಕುಡಂತೆ ಪಾಡೋಲಿ ನಿಕ್ಲೆಗು ಇಂಚ ಒತ್ತುಗ ಕೂಡ ತೂಲೆ ಸ್ಯಾಂಡ್ವಿಚ್ ರೆಡಿ ಆತುಂಡು. ಕ್ರಿಸ್ಪಿ ಆಯ್ನಂಚಿನ ನೀರುಳ್ಳಿ ಬೊಕ್ಕ ಟೊಮೆಟೊದ ಸ್ಯಾಂಡ್ವಿಚ್ ರೆಡಿ ಆತುಂಡು. ಬೇಗ ಆಪುಂಡು ಮಲ್ತು ತೂಲೆ ಫ್ರೆಂಡ್ಸ್. ಒಂದು ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಥ್ಯಾಂಕ್ ಯು ಸೋ ಮಚ್.